ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತರೆಗಿಲ್ಲ ಸ್ವಾಗತ. ನಮ್ಮ ಇನಿತ ಸ್ಪೆಷಲ್ ಕೋಕೋನಟ್ ಚರ್ಮುರಿ ಇಂದು ಮಲ್ಪಿರೆ ದಾದಮಾತ ಐಟಮ್ ಬೋರ್ಡ್ ತೂಕ ಐಕ್ ದುಂಬು ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಇತ್ತನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅವು ಅತಂದೆ ಮುಟ್ಟ ತೋಜಿನಂಚಿನ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ ಅಂಚಂಡ ಮಾತ್ರ ನಮ್ಮ ಅಪ್ಲೋಡ್ ಮನ್ಪುನಂಚಿನ ಎಡ್ಡೆ ಎಡ್ಡೆ ವಿಡಿಯೋಸ್ ನಿಕ್ಲೆಗ್ ತಿಕ್ಕಿರೆ ಸಾಧ್ಯ. ಕೋಕೋನಟ್ ಚರ್ಮುರಿ ಮಲ್ಪೆರೆ ಬೋಡೈನ ಐಟಮ್ಸ್: ಉರಿಯಕ್ಕಿ 4 ಕಪ್, ಕ್ಯಾರೆಟ್ 1, ಟೊಮೆಟೊ 1, ನೀರುಳ್ಳಿ 1, ಕಾಯಿ ಮುಂಚಿ 1, ಕೊತ್ತಂಬರಿ ಸೊಪ್ಪು, ಮುಂಚಿತ ಪೊಡಿ, ಪುಲಿತ ಪೇಸ್ಟ್, ಉಪ್ಪು, ನೆಲಗಡಲೆ, ಕಾಯಿ ಕುಕ್ಕು ಬೊಕ್ಕ ಪಿರೈನ ತಾರಾಯಿ ಇಂದು ಮೈನ್ ಬೋಡೈನ ಒಂಜಿ ಐಟಮ್. ಫಸ್ಟ್ ನೀರುಳ್ಳಿ ಕಟ್ ಮಲ್ಪುಗ. ಕಾಯಿ ಮುಂಚಿ ಎಲ್ಲೆಡೆ ಕಟ್ ಮಲ್ಪುಗ. ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ಪುಗ. ಕ್ಯಾರೆಟ್ಲ ಕಾಯಿ ಮುಂಚಿಲ ಸಣ್ಣ ಮೂರ್ಗ. ನನ್ನ ಒಂಜಿ ತಪಲೆದೆ ತಂದು ಒಂಜೊಂಜೆ ಐಟಮ್ನ ಪಾಡ್ಗ. ಫಸ್ಟ್ ಕಟ್ ಮಲ್ತಿನಂಚಿನ ಟೊಮೆಟೊ ಪಾಡ್ಗ, ನೀರುಳ್ಳಿ, ಕ್ಯಾರೆಟ್, ಕೊತ್ತಂಬರಿ ಸೊಪ್ಪು, ಪಿರೈನ ತಾರೈ, 2 ಸ್ಪೂನ್ ಮುಂಚಿತ ಪೊಡಿ, ಉಪ್ಪು ಪಾಡ್ತಾಯಿ ಬೊಕ್ಕ 2 ಸ್ಪೂನ್ ತಾರಿತ ಎಣ್ಣೆ ಮೈಪುಗ. ನೆಕ್ಸ್ಟ್ ಒಂಜಿ ಕೈಲ್ಡ್ ಶೋಕುಡೆ ಮಿಕ್ಸ್ ಮಲ್ಪುಗ. ನನ ಕಾಯಿ ಕುಕ್ಕು ಕಟ್ಟು ಮಲ್ತನಲ ಪುಲಿತ ಪೇಸ್ಟ್ 1 ಸ್ಪೂನ್ ಪಾಡ್ದು ಶೋಕುಡೆ ಕುಡೋರ ಮಿಕ್ಸ್ ಮಲ್ಪುಗ.
ನಾನ ನೆಲಕಡ್ಲೆ ಪಾಡುಗ ನಾನಾ ಪಾಡುಡಾಯಿನ ಒಂಜಿ ಐಟಮ್ ಉರಿಯಕ್ಕಿ ಇಂದು ಮೈನ್ ಒಂಜಿ ಐಟಮ್ ಚರ್ಮುರಿಗೆ. ನಮ್ಮ ಕೋಕೋನಟ್ ಚರ್ಮುರಿ ರೆಡಿಯಾ ಒಂದು ಬತ್ತಂడి. ನಮ್ಮ ಕೋಕೋನಟ್ ಚರ್ಮುರಿ ರೆಡಿ. ನಾನ ಒಂಜಿ ಪ್ಲೇಟ್ ಪಾಡ್ದು ಸರ್ವ್ ಮಲ್ಪುಗ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ದ ಬಗ್ಗೆ ಕಮೆಂಟ್ ಮನ್ಪುಲೆ, ನಿಗ್ಲ ಫ್ರೆಂಡ್ಸ್ ನಕ್ಲಿಗೆ ನಮ್ಮ ವಿಡಿಯೋಸ್ನ ಶೇರ್ ಮನ್ಪುಲೆ, ಅವು ಅತ್ತಂದೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದ ನಕಲು ಇತ್ತೇನೆ ಮರಪಂದೆ ಸಬ್ಸ್ಕ್ರೈಬ್ ಲಾ ಮನ್ಪುಲೆ. ನೆಕ್ಸ್ಟ್ ಒಂಜಿ ಐಟಮ್ ನೆಕ್ಸ್ಟ್ ಎಪಿಸೋಡ್ ತಿಕ್ಕುನಾಡೆ ಮುಟ್ಟ ಮಾತ್ರೆಗ್ಲ ಬಾಯ್.